ಕ್ಯಾಪಿಟಲ್ಗೆ ಸ್ವಾಗತ. ರಾಷ್ಟ್ರಪಿತ ಮಹಾತ್ಮ ಗಾಂಧೀಜಿ ಬೊಕ್ಕ ಮಾಜಿ ಪ್ರಧಾನಿ ಲಾಲ್ ಬಹದ್ದೂರ್ ಶಾಸ್ತ್ರಿಯರ್ನ ಪುಟ್ಟು ಪರ್ಬದ ಅಂಗವಾದ ನವೋದಯ ಫ್ರೆಂಡ್ಸ್ ಉಳ್ಳಾಲ ಬೈಲ ಸದಸ್ಯರು ತೊಕ್ಕೋಟು ಓವರ್ ಬ್ರಿಡ್ಜ್ ಬಂಗೇರ ಲೈನ್ ಮುಟ್ಟ ಸ್ವಚ್ಛತಾ ಕಾರ್ಯಕ್ರಮನ ಬುಧವಾರ ಕಾಣ நடப்பாயிரு. ಅಕ್ಟೋಬರ್ 2 ತಾರೀಕಿಗೆ ರಾಷ್ಟ್ರಪಿತ ಮಹಾತ್ಮ ಗಾಂಧೀಜಿ ಬೊಕ್ಕ ಮಾಜಿ ಪ್ರಧಾನಿ ಲಾಲ್ ಬಹದ್ದೂರ್ ಶಾಸ್ತ್ರಿಯರ್ನ ಪುಟ್ಟು ಪರ್ಬದ ಅಂಗವಾದ ಉಳ್ಳಾಲಬೈಲ್ ನವೋದಯ ಫ್ರೆಂಡ್ಸ್ ದಕ್ಲು ವರ್ಷ ಪ್ರತಿ ಸ್ವಚ್ಛತಾ ಅಭಿಯಾನನ ವಿಶೇಷವಾದ ನಡಪಾವೊಂದು ಬರಂದುಲ್ಲೇರು. ಈ ವರ್ಷಲ ಬುಧವಾರ ಕಾಂಡೆ ಓವರ್ ಬ್ರಿಡ್ಜ್ ಬಂಗೇರ ಲೇನ್ ಮುಟ್ಟ ಸ್ವಚ್ಛತಾ ಅಭಿಯಾನ ನಡಪಾಯಿರು. ನವೋದಯ ಫ್ರೆಂಡ್ಸ್ the ಗೌರವ ಸಲಹೆಗಾರರು ನಾರಾಯಣ್ ರಾವ್ ಬೊಕ್ಕ ಉಪಾಧ್ಯಕ್ಷರು ರೋಹಿತ್ ಉಳ್ಳಾಲ್ ನವೋದಯ ಫ್ರೆಂಡ್ಸ್ the ಕಾರ್ಯಚಟುವಟಿಕೆದ ಬಗೆಟ್ ಪೊಲಬು ಕೊರಿಯರು. ಗಾಂಧಿ ಜಯಂತಿಯ ಪ್ರಯುಕ್ತ ಹಾಗೂ ಲಾಲ್ ಬಹದ್ದೂರ್ ಶಾಸ್ತ್ರಿಯವರ ಹುಟ್ಟುದಿನದ ಪ್ರಯುಕ್ತ ನಾವು ಇವತ್ತು ನವೋದಯ ಫ್ರೆಂಡ್ಸ್ ಸರ್ಕಲ್ ಉಳ್ಳಾಳಬೈಲು ಇದರ ವತಿಯಿಂದ ಒಂದು ಸಣ್ಣ ಮಟ್ಟಿದ ಶ್ರಮದಾನವನ್ನು ಈ ಪ್ರದೇಶದಲ್ಲಿ ನಾವು ಈಗ ಮಾಡ್ತಾ ಇದ್ದೇವೆ. ಹಾಗೂ ನಾವು ಈ ಪ್ರಯುಕ್ತ ಉಳ್ಳಾಲ ನಗರಸಭೆಯ ಕೌನ್ಸಿಲರ್ ಹಾಗೂ ಅಧ್ಯಕ್ಷರು ಹಾಗೂ ಆಯುಕ್ತರಲ್ಲಿ ಯಾವ ಮನವಿಯನ್ನು ಕೊಟ್ಟರೋ ಅವರು ಅದಕ್ಕೆ ಉಪಯುಕ್ತವಾದ ಸ್ಪಂದನವನ್ನು ನೀಡದಿರುವುದರಿಂದ ನಮಗೆ ಸ್ಥಳೀಯರಿಗೆ ಅಗತ್ಯ ಇರುವ ಈ ಸಣ್ಣ ಮಾರ್ಗದ ದುರಸ್ತಿ ಚಿಕ್ಕ ಮಟ್ಟಿನಲ್ಲಿ ಅದು ಆಗಬೇಕೆಂಬ ಮನವಿ ನಮ್ಮ ಊರಿನವರಲ್ಲಿ ಇರುವುದರಿಂದ ನಾವು ಈ ಪ್ರಯುಕ್ತವಾಗಿ ಇವತ್ತಿನ ಈ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಊರಿನವರ ಸಹಕಾರವು ನಮಗೆ ದೊರೆತಿರುವುದರಿಂದ ನಾವು ಮುಂದಕ್ಕೆ ಇದನ್ನು ಇಂಥ ಈ ರೀತಿ ಉತ್ತಮ ಕಾರ್ಯಕ್ರಮದ ನಾವು ನಮ್ಮ ಪ್ರಯತ್ನವನ್ನು ಮುಂದುವರಿಸುತ್ತೇವೆ. ಇಷ್ಟು ಹೇಳಿ ನನಗೆ ಮಾತು ಕೊಡ ಅವಕಾಶ ಕೊಟ್ಟಂಥ ತಮಗೆಲ್ಲರಿಗೂ ವಂದನೆಗಳನ್ನು ಅರ್ಪಿಸುತ್ತೇನೆ. ನವೋದಯ ಫ್ರೆಂಡ್ಸ್ ರಿಜಿಸ್ಟರ್ ಉಳ್ಳಾಲ ಬೈಲ್ ಇಂದತ ನಿರ್ಲೆಡ್ ಇನಿ ಗಾಂಧಿ ಜಯಂತಿ ಬಕ್ಕ ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಜನ್ಮದಿನಾಚರಣೆ ಪ್ರಯುಕ್ತವಾದ ನಮ್ಮ ಮಾತೆರೆಗ್ಲ ಈ ಶುಭಾಶಯ ತಿರುಪ. ಒಂದು ವರ್ಷಲ ಮುಲ್ಪ ಎಡೆಡ್ಡೆ ಕಾರ್ಯಕ್ರಮಲು ನವೋದಯ ಫ್ರೆಂಡ್ಸ್ ನಿರ್ಲೆಡ್ ಬರದುಂಡು. ವಿಶೇಷವಾದ ಈ ಗಾಂಧಿ ಜಯಂತಿ ಎಂಕಲ್ ಬೀಚ್ ಸ್ವಚ್ಛತಾ ಕಾರ್ಯಕ್ರಮ ಮಲ್ತೊಂದಿತ್ತ. ಈ ವರ್ಷ ಒಂದೊಂಜಿ ಮಾರ್ಗ ದಾದ ಉಳ್ಳಾಲ ಬೈಲಿಡ್ ಮಸ್ತ್ ಇಲ್ಲು ಮುಲ್ಪ ಉಪ್ಪುನಂಚಿನ ಜಾಗೆ, ಮುಲ್ಪ ಸರಿಕಟ್ಟ ಪೋಯರೆ ಸಾದಿಜ್ಜಿ. ಅಲ್ಪ ಅಲ್ಪ ಒಂಜಾತ್ ಬಲ್ಲೆಲ್ ಬತ್ತದು ಗಲೀಜಾದ್ ಪೋಪಿನ ಭಾರಿ ಕಷ್ಟ ಆವೊಂದುಂಡು. ಅಪಗ ಈ ಭಾಗದ ಮಸ್ತ್ ಮನವಿಲ್ ಉಳ್ಳಾಲ ನಗರಸಭೆಗೆ ಪೋತುಂಡು, ಸನ್ಮಾನ್ಯ ಶಾಸಕರಿಗೆಲ್ಲ ಪೋತುಂಡು ಮತ್ತು ಸ್ಥಳೀಯ ಜನಪ್ರತಿನಿಧಿ ನಮ್ಮ ನಮಿತಾ ಬೇರೆಗಳ ಪೋತುಂಡು. ಆಂಡ ಸರಿಯಾದ ಒಂಜಿ ಸ್ಪಂದನೆ ತಿಕ್ಕೋಜಿ ಪನ್ಪಿನ ಅಂಜಾತ್ ಬೇಜಾರು. ಅಂಚಿತ್ತಿನ ಪೊರ್ತುಡು ಗಾಂಧಿ ಜಯಂತಿದ ಈ ಪೊರ್ತುದ ಗಲಿಗೆಡ್ ಎಂಕಲ್ ಮಾತ ಸೇರ್ದು ಈ ಕ್ಲಬ್ ದಂದೇಟ್ ಒಂಜಿ ಶ್ರಮದಾನದ ಮೂಲಕ ಮುಲ್ಪ ಒಂಜಿ ಕೆಲಸ ಮಲ್ಪುಗ ಪಂಡ ತೀರ್ಮಾನ ಮಲ್ತಿಲಕ್ಕನೆ. ಎಂಕಲ ದುಂಬುದ ದಾದ ಮನವಿ ಇಂದಕೇಂಡ, ಎಂಕಲಿತ್ತ ಇನಿ ಒಂಜಿ ದಿನ ಗಾಂಧಿ ಜಯಂತಿ ಅನಿತ ಮಲ್ಪತ್ತಿ ಈ ಕೆಲಸ. ಈ ಕೆಲಸವನ್ನು ಮಲ್ಪೊಡ್ತುಂಡೇರು ಇಂದಕೇಂಡ ಉಳ್ಳಾಲ ನಗರಸಭೆ. ದಯಪಂಡ ನಗರಸಭೆಗೆ ಮುಲ್ಪ ಸ್ಯಾಂಕ್ಷನ್ ಆಯಿನ ಆ ದಾಮೋದರ ರೋಡ್ಲ ಒಡೆಡೆ ಪೋತುಂಡು ಪನ್ಪಿನಂಚಿನ ಮುಲ್ಪ ದಕ್ಲ ಒಂಜಿ ಆತಂಕ. ದಾಯಪಂಡ ಅವಲೊಂಜಿ ಬೇಜಾರು, ನಮ್ಮಡೆಗೆ ಸ್ಯಾಂಕ್ಷನ್ ಆಯಿನ ದಾಯ ಪೋಂಡುಂದು. ಅಂಚಿತ್ತಿನ ಪೊರ್ತುಡು ದುಂಬುದ ದಿನೊಟು ಮುಲ್ಪ ಶಾಶ್ವತವಾಯಿನಂಚಿನ ಮುಲ್ಪ ರಸ್ತೆ ಆವಡ್, ಮುಲ್ಪ ಪ್ರತಿಯೊಂಜಿ ಸ್ವಚ್ಛತೆ ಆವಡ್, ನಗರಸಭೆ ಆವಡು ಪನ್ಪಿನಂಚಿನ ಮನವಿಲ ಮಲ್ತೊಂದು, ಈ ಒಂಜಿ ಸ್ವಚ್ಛತಾ ಕಾರ್ಯಕ್ರಮ ಎಂಕ್ಲ ನವೋದಯ ಫ್ರೆಂಡ್ಸ್ ರಿಜಿಸ್ಟರ್ ಉಳ್ಳಾಲ ಬೈಲ್ದ ಸರ್ವ ಸದಸ್ಯರ ಪಾಲ್ಗೊಳ್ಳ ಮಾತೆರೆಗಳ ಅಭಿನಂದನೆಗಳ ಸಂದಾಯ್ತ ಮಲ್ಪುವೆ. ನವೋದಯ ಫ್ರೆಂಡ್ಸ್ ಉಳ್ಳಾಲ ಬೈಲ್ದ ಅಧ್ಯಕ್ಷರು ಪ್ರವೀಣ್ ಕುಮಾರ್ ಉಳ್ಳಾಲ ಬೈಲ್, ಗೌರವ ಅಧ್ಯಕ್ಷರು ಪದ್ಮನಾಭ ಉಳ್ಳಾಲ ಬೈಲ್, ಉಪಾಧ್ಯಕ್ಷರು ಜಗದೀಶ್ ಬೈಲ್, ಸದಸ್ಯರು ರಿಚರ್ಡ್ ವೇಗಸ್, ಸದಾಶಿವ ಬೈಲ್, ಸುಜಿತ್, ಚೇತನ್, ಸುನಿಲ್ ಪೂಜಾರಿ, ರೂಪೇಶ್ ಭಟ್ನಗರ, ರಾಜೇಶ್ ಪೂಜಾರಿ, ರೂಪೇಶ್, ಮರ್ವಿನ್ ಶೆಫರ್ಡ್, ಸಿಪ್ರಿ ಡಿಸೋಜಾ, ಅನಿಲ್ ಬೈಲ್, ಮಹೇಶ್ ಯುಬಿ, ಮಹೇಶ್ ಗಟ್ಟಿ, ಹರೀಶ್ ಆಚಾರ್ಯ, ಕಿಟ್ಟಣ್ಣ ಆಚಾರ್ಯ ಇಂಚಿತ್ತಿ ಪ್ರಮುಖರು ಸ್ವಚ್ಛತಾ ಅಭಿಯಾನಡ್ ಪಾಲ್ಪಡೆದಿದ್ದರು. ಒಂದುವೆ ಪೊರ್ತು ಪರಿಸರದ ಮೂಜಿ ಬಡ ಕುಟುಂಬಲೆಗ್ ದಿನಸಿ ಸಾಮಗ್ರಿಗಳನ್ನು ವಿತರಣೆ ಮಲ್ತೆರು.